ഞാൻ ಬಂದೆ ಎಂಕಲ್ನ ಈ ಕತೆ ಇನಿಕೋಡದ ಕತೆ ಎಂಕಲೊಂಜಿ ದುರಂತ ಪ್ರೇಮ ಕತೆ. ಹೆಚ್ಚಿನ ದುರಂತ. ದುರಂತ ಬಂಡ ಮಂಡೆ ಬೆಚ್ಚದ ಕತೆ ಇನಿಕೋಡದ ಕತೆ ತಪ್ಪೆ. ಏಪ ಮಗ? ಸಾಧಾರಣ ಒಂದು 200, 250. ನಿಕ್ಕು ವರ್ಷ ಏತಾಂಡಿ? ನಿಕ್ಕು ವರ್ಷ ಏತಾಂಡಿ? ಓ ಹೆಚ್ಚಿಗೆ. ಸಾಧಾರಣ ಒಂದು 25 ವರ್ಷಕ್ಕೆ ತುಂಬು ಎಂಕ್ಲೆಗ್ ನೀರು ಗುವೇಲ್ ದಾವಣಮ್ಮ. ಮಾತ್ರೆಗಳು ಅನ್ಸಿನ ಮಗ. ಎಂಕ್ಲೆಗ್ ಎಂಕುಲು ಕಡ್ಡೆ ಬಾತೊಂದು ಪೋಪು. ಯಾನ್ ಕಡ್ಡೆ ಬಾತೊಂದು ಗುವೇಲ್ ದಡೆ ಪೋಣಗ ಅಮ್ಮ ನೇರ್ಲ ಕಡ್ಡೆ ಬಾತೊಂದು ಅಡೆ ಬರ್ಪು. ನೀರಿಗೆ. ನೀರಿಗೆ ಬರ್ಪು. ಕಡ್ಡೆಯನ್ನು ರಡ್ಡು ಜನ ಇಜ್ಜ ದಂಡೆ ದೀಪ್ನು ಆರ್ಯನನ್ ತೋಪುನು, ಆರ್ಯನನ್ ತೋಪುನು, ಯಾನ್ ಆರ್ಯನ್ ತೋಪುನು. ಕಣ್ಣು ಕಣ್ಣು ಒಂಜಾಡು, ಮನಸು ಮನಸು ಒಂಜಾಡು, ಉಡಲ್ ಉಡಲ್ ಒಂಜಾಡು, ಹೃದಯ ಹೃದಯ ಒಂಜಾಡು, ರಡ್ಡು ಕಡ್ಡಿಯ ಗುವೇಲ್ಡಾಂಡು ಪಂಡ ಎಂಕುಲು ಆ ಎನ್ನ ಮನೆ ತುಪ್ಪುನು, ಯಾನಾಲ ಮನೆ ತುಪ್ಪುನು, ಕೋನೆ ಮನೆ ತೋದಿಪ್ಪನಗ ಈ ಕಡ್ಡೆಗು ಕಕ್ಕೆ ಬತ್ತು ಕುಲ್ಲು ಕುಲ್ಲು. ಹೆಚ್ಚಾದ ಎಂಕಲ ಪ್ರೇಮ ಪ್ರಕರಣವು ಕಕ್ಕೆ ಸಾಕು. ಎಂಕಲಪಲ ಕಕ್ಕೆ ಬರುಂದೆ. ಕಡ್ಡೆ ಸಾಧಾರಣ ಅಮ್ಮ ನೀರು ದೆಚ್ಚ ಕಡ್ಡೆನೇ ಉಂಡು. ತಿಂಗೋಲು ಅಜಿಪ್ಪ ಕಡ್ಡೆ ಆರ್ನೊಂಜಿ ಎಣ್ಣೊಂಜಿ ಆಂಡಲ ಎಂಕಲೆ ಕಡ್ಡೆದ ವಿಷಯ ಹಿಡ್ದು ಆ ಬೇಜಾರಿಜ್ಜಮ್ಮ. ನೀರು ಪತ್ತೊಂದು ಕಡೇಕ್ ಸೀದ ಬರ್ಪುನಮ್ಮ. ಯಾನ್ ಎಣ್ಣೆ ಇಲ್ಲಡೆ ಬಣ್ಣಗ ಬೇರೆ ನನ್ನ ಎನ್ನ ಪಿರವಡೆ ಬರ್ಪುನು ಬುಲಿತೋ ಬರ್ಪುನು. ಹೌದಯ್ಯ ಬುಲಿಪುನು. ಕೂಡ ತೆಲ್ದೋ ಬರ್ಪುನು. ಬುಲಿಪುನು ದಾಯ ಬಂಡ ಈತ ಮೋಕೆ ಮಲ್ತಿನ ಪೊಣ್ಣು ಎಂಕೋಲ್ಲ ತಿಕ್ಕಿಜಾಲ್ಡ ಅಂಚ ಬುಲಿಪುನು. ತೆಲಿಪುನು ಇದೇ ಪೊರ್ಲದ ಪೊಣ್ಣು ಎಂಕ ತಿಕ್ಕ್ಯಾಲ್ಡ ಅಂಚ ತೆಲಿಪುನು. ಸೀದ ಬರ್ಪುನಮ್ಮ. ಯಾನ್ ಇಲ್ಲದೊಲ ಪೋಪುನು ಬೇರೆ ಜಗಲ್ಡ್ ಕುಲೋ ನಮ್ಮ ಎನ್ನ ಅಮ್ಮೇರೆಗ್ ಮೇರ್ ಬರ್ಪುನ ಅವು ಇಷ್ಟಜ್ಜಿ ಅಂಚ ದಾದ ಮಲ್ತೆ ಒಂದೇ ಕಾತೆ ಯಾನ್ ಒಣಸಾದ ರಾತ್ರಿ ಜೆತ್ತುಂಡಲ ಮೇರ್ ವಾರೆಜ್ಜಮ್ಮ. ಜಗಲ್ಡ್ ಕುಲೋ ಬೇಜಾರಾಪುಡು, ಚಳಿಲಾತೆ. ಪೊನ್ನ ಮನಸ್ಸತ್ತ ಮಗ. ಬೊಕ್ಕ ಸೆಕೆ ಆತೆ. ಆರ್ ಪಂಡ ಪೋಂಡ ಕೂಡ ಮನದನೆ ಅಡೆಗೆ ಬರೋಡತಿ ಐಕ್ ಬೋಡದಾರ್ ಪೋಪು ಮೇಚ್ ಕಡೆಗೆ ಎಂಕ್ ಬೇಜಾರಾದ ಎನ್ನ ಅಮ್ಮೇರ್ ಜೆತ್ತಿ ಬುಕ್ಕ ಒಂಜಿ ಗೋಣಿ ಕೊನಕುಡು ಕೊರ್ಪುನಿ ಯಾನ್. ಗೋಣಿ? ತಿಟ್ಟಿಯಡು ಜೆಪ್ಪೆರೆ. ಎಂಚಿನ ಗೋಣಿ? ಒಂಜಿ ಗೋಣಿಲ ಎಂಚಿನೆತ್ತ ಗೋಣಿ ಒಂದ ಬೆಲ್ಲದಲ್ಲ ಅವು. ಎಂಚಿನ? ಇಂಚ ತಿಟ್ಟಿಗೆ ಬಾಟಿ ಅವು ಆರೆಗ್ ಕುಲ್ಲರೆ ಇಂಟಿಡ್ದು ಒಂಜಿ ಬಟ್ಟಿಗೆ ಒಂಜಿ ಗೋಣಿ ಬಾರ್ದಿ. ಅವು ಚಳಿಕ್, ಉಂದು ಸೆಕೆ. ಬಟ್ಟಿರ್ದು ಗೋಣಿ, ಗೋಣಿರ್ದು ಬಟ್ಟಿ, ಬಟ್ಟಿರ್ದು ಗೋಣಿ. ಯಾನ ಅರ್ಥ ನೀರೇ ಗೊತ್ತುಂಡ ಒಂಜಿ ಪೊಣ್ಣನೆ ಎದುರು ನಾನು ಎಲ್ಲೇ ಮಲ್ತು ಯಾನ್ ಏನ್ ಏರಿ ನೀರೇ ಕಂಡ ನಿನ್ ನೆನಪುಂಡ ನೀರೇಂತ ಮಾತಾರು ಈರ್ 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 ಕುಸಲ್ ಏ ಈರ್ತ ವಾಯ್ಸ. ನಿನ್ನ ಕಂಡನಿ ಕಂಡನಿ ಬಂಡೆಂಚ ಒಡಿದೇನನಿಗೆ ದೇವರಿಗೆ ಸಮಾನ. ಅಂದೆ. ಕಂಡನಿ ಒಂಜಿ ಬಿಟ್ಟ ಹಾಕಂದಲ್ಲ ಸುಮದಾನುಡು ಕೊಡು ಮಗ. ದಾದ ಪಲ್ಪರ. ದಾದಮ್ಮ. ಎಂಕುಲು ಏನ್ ಮಾಡಿ ಗಲಾಟೆ ಮಾಡ್ತಾರೆ? ಎಂಕುಲು ಏತ್ ಇಲ್ಲಲ್ ಮಾತ ಪೊಸಲ್ ತೂನಾಗ ಎಂಕ್ಲೆನ ಬರಿತಿಲ್ಲದಕ್ಲಿಗೆ ಮಾತ ಅನುಮಾನ ಬರ್ತದೆ. ಎಂಕುಲು ಆತಿ ಎಕ್ಕಡಿಲ್ಲ. ಒರ ಆರು ಕಂಡನಿ ಆಪುನು, ಒರ ಯಾನು ಬುಡೇದಿ ಆಪುನು, ಒರ ಆರು ಕಂಡನಿ ಆಪುನು, ಯಾನ್ ಬುಡೇದಿ, ಒರ ಬುಡೇದಿ ಆನಪು, ಒರ ಕಂಡನಿ ಆರಪು, ಒರ ಕಂಡನಿ ಆನಪು, ಒರ ಬುಡೇದಿ ಆರಪು, ಕಂಡನಿ ಬುಡೇದಿ, ಬುಡೇದಿ ಕಂಡನಿ, ಕಂಡನಿ ಬುಡೇದಿ, ಬುಡೇದಿ ಕಂಡನಿ. ಒರೊರ ಊರ್ದ ಗೊತ್ತಾ ಕಂಡನಿ ಏರು ಬುಡೇದಿ ಏರು ಗೊತ್ತಾ. ಆನ ಮುಂದೆ ಕುಸಾಲ ಮಾತು ಎಟ್ಟೆಡು. ಮದುವೆ ಸುರುಕು ಓಡೆ ಮಾತಲ್ಲಿ. ಅಂದೆ ಓಡ್ಲಿದ ಮತ್ತೆ. ಶೃಂಗೇರಿ ಪೊಪ್ಪ ಎನ್ನಾರ್ ಪೂರಾ ಎಂಚಿನ? ಶೃಂಗೇರಿ ಕೊಪ್ಪ ಎನ್ನಾರ್ ಪಂಡ ಎನ್ನಾರ್ ಪಂಡ ಎನ್ನಾರ್ ಪೂರಾ ಎತ್ತೊಂದು ತಂದು ಪೋತೇರು ಜೋಗ್ಲೆ. ಕಂಡನಿ ಬುಡದಿ ಅಂಚೆ ಬೋಡು ಮಗ. ನೀರೇ ಪೇರ್ಲೆ ಕೊಡು. ಗಲಾಟೆ ಮಾತಂದ್ರೆ ಬಲ್ಲಿ ನೋತಂದ್ರೆ ಬಲ್ಲಿ ಅವ. ಗೊತ್ತುಂಟು ಯಾಲ್ಲ ಅಂಚೆ ಭಾರಿ ಮಾತಾಡ್ದು ಅಣ್ಣ ಮುರಣ ಅಂಜಿದೆ. ನಮ್ಮ ಸತ್ಯ ಬಂದು ಬಿಸಿರು ಬರ್ತದೆ ಒಂದು ಬಡೆದ ಪೂರ ಏತು ಮತ್ತೆ ಹಠ ಅಂತ ಬಲ್ಲಿ ಮಗ, ಬಲ್ಲಿ. ಪೂರ ನಂಗೆ ಹಠ ಮಾಡ್ತು ಒಂದು ಬಿಸಿರು ಬರ್ತದೆ ನಾನು ಬಿಡ್ತೇನೆ. ಗಾಯ ಮಗ ಬಡಿದಿಗ. ಬೊಕ್ಕ ಬಲ್ಲಿ ಐದು ಅರ್ಥ ಆಯ್ತು. ಬೇಜಾರು ಮಾತ್ರ ಕಂಡನೆ ಹಾಕಿದ್ರೆ ಕಂಡನೆಟ್ಟಮ್ಮ ತಾಯೇ ಬೇಜಾರಮ್ಮ ತಾಯೇ ಬೇಜಾರು ಕಂಡನೆ ಬಣ್ಣ ಬುಡದಿಗೆ ದೇವೇರ್ಲಿ ಅನ್ನ ಅನ್ನುವಾಗ ದಾಲ ಎಣ್ಣೆ ತಪ್ಪು ಮಲ್ತಂದ ಒಂಜಿ ಅಪಸ್ವರ ಬರ್ಪುಂಡು ಒಂಜಿ ಲಡೆ ಹಾಕು ಅದನ್ನ ಒಂಜಿ ಬೆಟ್ಟ ಹಾಕ್ಬೇಕು ಅವು ಖಂಡನೆ ಹಾಕು ದೇವೇರ್ ಹಾಕು ಅಯ್ಯ ನಮ್ಮ ದಾಲ ಮನಸ್ಸು ಬೇಜಾರು ದಿವಂಡ್ರ ಬಲ್ಲಿ ದಿವಂಡ ಸಂಸಾರ ದುಂಪಾರೆ ಸಾಧ್ಯ ಏಪದ ನಮ್ಮ ಮನಸ್ಸು ಒಂಜಿ ಚೂರ್ಲ ಅವು ದಾಲಜಿ ದುಮ್ ನಾನು ರಡ್ಡು ಬಿಡ್ತೇವೆ ಮನದ ಎಣುಂಬ ಬಿಡ್ತೇವೆ ಸಾಲ ಋಣ ದಿವಂಡ್ರ ಬಲ್ಲಿ ಮರ್ಯಾದೆ ಬನ್ನಿ ನನ್ನ ಮನಸ್ಸು ಶುದ್ಧ ಅನೆತ್ತ ಕುಂಕುಮ ಏತು ಕೊಟ್ಟ ಏತು ನೆಲ್ಲೆ ಕೊಟ್ಟ ಎಂಚಿನ ಕುಂಕುಮ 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 ಒಂದು ಸಂಕೇತ ಎಂಚಿನವು ಬತಿಗೊರತೆ ಪತಿವ್ರತೆ ಬತಿವ್ರತೆ ಈತಲೈತಿ ಗೋಡ ಎಲ್ಲರಿಗೂ ಕೂಡ ಜೊತೆ ನಾವು ಈಗ ಪಾತ್ರೆ ನಮ್ಮ ಜೊಗ್ಲೆ ಎಟ್ಟೆಡೆ ಪೋಡಿಲ್ಲ ಒಂಜಿ ಪ್ರಾರ್ಥನೆ ಮಾಡಿ ಎಂತಿನ ಕೊಡ್ತೀನಿ ಯಾರು ಮಲ್ಕೊಲ್ಲೆ ಅಪ್ಪನ ಪಾರ್ಥಿವ ಪ್ರಾರ್ಥನೆ ಪ್ರಾರ್ಥನೆ ಕಾಲತ್ತಮ್ಮ ಪ್ರಾರ್ಥನೆ ಬೇತದಲ್ಲ ಪಟ್ಟಡಕ್ಕೆ ಅಂದ ಈರ್ಲೋಗಿ ಮಲ್ಲ ಮನಸ್ಸು ಮಾಡ್ತದೆ ಏನಾದ್ರು ಸಹಾಯ ಮಗ ಅಯ್ಯಾನ ಮಲ್ಪೆ ಬೇಜಾರು ಅವೇತೋ ಕಡೆ ಏತೋ ಕಡೆ ಎಂಗ್ಳು ಇಲ್ಲಿಲ್ಲಡೆ ಪೋಯ ಊರು ತಿರುಗಮ್ಮ ಎಂಗ್ಳಿಗೆ ಇಲ್ಲಿದ್ದೀನಿ ಪಂಡ ಬಿಡರಿದ್ದೀನಿ ಪಂಡ ಎಂಗ್ಳಿಗೆ ಏರ್ಲ ಇಲ್ಲು ಕೊರ್ರೆ ತುಂಬ ನಮ್ಮ ಈ ಊರಿಗೆ ಬನ್ನಗ ವೆಂಕಣ್ಣ ಮಟ್ರೆನ ಪರಿಚಯ ಅಂಡ್ ದೇವರ್ಲೆ ತನ್ನ ನರಮಂದಿ ಎಂಗ್ಳಿಗೆ ಗೊತ್ತಾನಮ್ಮ ಐದು ಗೊಡ ಈರ್ಲ ಒಂದು ಎನ್ನಲೆಕಂದು ಪೊನ್ನ ಮನಸ್ಸು ತೆರಿದು ಎಂಗ್ಳಿಗೆ ಒಂದು ಎಡ್ಡೆ ಗುಡಾರ ದೆಪ್ಪಾದು ಕೊರಡೊಂದು ಏನೋ ಮನಸ್ಸು ಮಲ್ತದೆ ಎಂಗ್ಳಿಗೆ ಪಟ್ರೇಟ ಬಂಡದು ಒಂಜಿ ಗುಡಾರ ದೆಪ್ಪಾದು ಕೊರಡು ಮನಸ್ಸು ಖುಷಿ ಆಯ್ತು ಮಗ ಎಂಚಿನ ಮುಟ್ಟ ಕೇಳಿ ಅವ ನಿಕ್ಕ ಮುಟ್ಟ ಏನಾರು ಬಂದ್ರೆ ಇಚ್ಚಿನ ಯಾರು ಬರ್ಬೇಕು ಈ ಮಹಿಯೋಳಗಿಂತ ಪುರುಷರುಳ್ಳನೇಗ ಸಗತ ದಿನ ತೈ ದಿನ ತೈ ದಿನ ತೈ ತೀರ್ಥನ ತನದೋಂದನ ದಿನ ತೀರ್ಥನ ದಿರಿನ ತೀರ್ಥನ ದಿರಿನ ತೋಂದನ ದಿರಿನ ತೀರ್ಥ ತೀರ್ಥ ಎಂಗವು ಗುಡಾರ ತಿಕ್ಕಿದ ಗುಡಾರ ತಿಕ್ಕಿನ ಖುಷಿ ಎಮ್ಮೆಲ್ತಿ ಎಂದು ಗೊತ್ತಾಪಿನ ಕಡೆ ಅನ್ ಸೀರೆ ದುಡ್ಡು ನಾನು ಗೊತ್ತ ನೆಟ್ಟಾಂಡರೆ ಹಾಗೆ ನಾನು ಗುಡಾರ ತಿಕ್ಕಿನ ಗುಡಾರ ತಿಕ್ಕ ನಾನು ಅನ್ಕಂಡನೆ ಅನ್ಕಂಡನೆ ಈ ಬಡದಿ ಏಪಲ ಏಪಲ ಈ ಬಡದಿ ಅನ್ಕಂಡನೆ ಏಪಲ. ಗುಡಾರದ ವ್ಯವಸ್ಥೆ ಅದೇ ಒಂದು ಬಡಪು ಬಡಪನ ಒಣಸ್ ಮಾಡ್ಬೋದು ಅಡಿಗೆ ಅಡಿಗೆ ಮಲ್ಪ ಒಂದು ಏನು ಬಡದಿ ಯಾನ್ ಅಡಿಗೆ ಮಲ್ಪ ಬಡದಿನ ಮೇಲೆ ಅವು ನನ್ನ ಗಂಡನಾಗ ದಿಕ್ಕೇನು ಸೂಗೊತ್ತಿದೆ ಕಂಡಲಿ ಬಿದೇಬೋದು ಬೆಂದದ ಕನಪುನು ಹಾ. ಒಂಜೋವು ಪೊಣ್ಣು ಹಾ. ಒಡೆದಿ ಹಾ. ಅಡಿಗೆ ಮಲ್ತದ ಕಂಡನಿಗೆ ಬಲಸುನು ಬಲಸೆ ಏರು ಈ ಏರು ಈ ನೀರೇಗ ಆಪುಜ ಎಂಕಾಬುಜಿ ನೀರು ಅಡಿಗೆ ಮಲ್ಪುಣ ಇಜ್ಜ ಯಾನ್ ಅಡಿಗೆ ಆಪುಜಿ ಮಲ್ಪಿ ಏ, ಆಪುಜಿ, ಮಲ್ಪೆ, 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 ಮಲ್ಪೆ. ಒಂಜೆಟ್ಟೆ ದಿಕ್ಕೊಂದ ಬೆಟ್ಟು ನಾನು ಪೂರ ಒಳ್ಳೆ ಅಡಿಗೆ ಅಲ್ಪ್ಲೆ ಅಡಿಗೆ ಮಾಡ್ರಿ ಒಳ್ಳೆ ಅಡಿಗೆ ಮಲ್ಪೆ ಹಾ ಕನಕಲ್ಲ ಹಾ ಅಡಿಗೆ ಯಾನ್ ಮಲ್ಪೆ ಕನಕ ಕನಲ್ಲ ಅಂದು ಕನಕ್ಕೆ ಅನ್ಕೊಂಡ್ರು ನನ್ನ ಅಡಿಗೆ ಈ ರೇಂಜಿನ ಹೆಂಗ್ ಮಾಡ್ಬೋದು ಅಡಿಗೆಲ್ಲ ಎಲ್ಲ ಕನಕಲ್ಲ ರಟ್ಲ ಆಪುಜಿ ಕನಕ ಕನಕದ ಅಡಿಗೆ ಅವು ಆಪುಜಿ. ಆಪುಜಿ ಬಂದೆ ಆಪುಜಿ ಬಂದೆ ಆಪುಜಿ, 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 ಮಲ್ಪೆ, ಮಲ್ಪೆ. ಮಲ್ಪೆ ಹಿಂದೆ ಮಲ್ಪೆ ಅಂತ ಹೇಳ್ತೀನಿ ಹೇಳ್ದೆ ಪರ ಯಾನ್ ಸಾರಿ ಮಾಡ್ತೀನಿ ಒಳ್ಳೆ ಒಳ್ಳೆ ಅವು ಮಲ್ತದೀಪ ಒಳ್ಳೆ ದಿಕ್ಕೇಲಿ ನೋಡ್ಲಿ ಒಳ್ಳೆ ದಿಕ್ಕೇಲಿ ಒಳ್ಳೆ ಒಳ್ಳೆ ಏತ ನೀ ಕುದ್ಯದ ಕೊರ್ಲದ ಗಂಡಾಡಿ ಉದ್ದದ ಬಡ್ಸಿ ಕುದ್ಯದನೇ ಸುಧಾರಿಪರ ಅವನು ಏತುಲೆ ತುಂಬ ಮಾತ ಬಂಗೈತು ಅಡಿಗೆ ಇತ್ತಂದೆ ಹೂಲು ಹೊತ್ತುನ ನುಪ್ಪಾಪು ಹೂಲು ಹೊತ್ತುನ ಕಜಿಪಾಪು ಹೂಲು ಹೊತ್ತುನ ಕಣಕು ಏತ ವ್ಯವಸ್ಥೆ ತುಲೆ ಎಂಚಿನ ಅವಡೆ ಅಡಿಗೆ ತಯಾರಾದ ಕೊಡು ಅటు ಪೊರ್ಲುಡೆ ಒಣಸು ಮಾಲ್ತದೆ ಜೆಪ್ಪೊಡು ಕೋಪೆತು ಹೋಗುಣ ಪೊನ್ನತೆ ನನ್ನ ತೂಪಿನ ಹಾಕಿದ ಮಂಡ್ರೆ ಇಲ್ಲ ಈಗಲೇ ನಮ್ದು ಇದೆ. ಬಂದು ಸೇರಿದ ಎಲ್ಲ ಕಲಾಭಿಮಾನಿ ಬಂಧುಗಳಿಗೆ ಸಸಿ ಕೃಷಿ ಭಗವತಿ ಪ್ರಸಾದ ದಶಾವತಾರ ಯಕ್ಷಗಾನ ಮಂಡಳಿಯ ಪರವಾಗಿ ಅನಂತ ಅನಂತ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಇಂದಿನ ಸೇವಾ ಬಯಲಾಟವನ್ನು ಇಲ್ಲಿ ನಡೆಸುವುದೇ ಅನುವು ಮಾಡಿಕೊಟ್ಟಂತಹ ಫ್ರೆಂಡ್ಸ್ ಫಾರ್ ಎವರ್ ಯಕ್ಷಮಿತ್ರರು ಉಪ್ಪೂರು ಸಾಲ್ಮರ ಇದರ ಅಧ್ಯಕ್ಷರು ಹಾಗೂ ಸರ್ವ ಸದಸ್ಯರು ಹಾಗೂ ಇವರ ಜೊತೆಯಲ್ಲಿ ಪ್ರತ್ಯಕ್ಷವಾಗಿ ಹಾಗೂ ಪರೋಕ್ಷವಾಗಿ ಸಹಕರಿಸಿದಂತಹ ಎಲ್ಲ ಊರ ಮಹನೀಯರಿಗೂ ಕೂಡ ಭಗವತಿ ಮಾತೆಯು ನಿಮ್ಮೆಲ್ಲರ ಅಭೀಷ್ಟವನ್ನು ಈಡೇರಿಸಲಿ ಅಂತ ಶ್ರೀದೇವರಲ್ಲಿ ಸಂಪ್ರಾರ್ಥಿಸ್ತಾ, ಬರುವ ರಾತ್ರಿ ಕಟೀಲು ಸಮೀಪದ ನಿಡ್ಡೋಡಿಯಲ್ಲಿ ಕೋರದಬ್ಬು ಬಾರಗ ಎಂಬಂತಹ ಆಖ್ಯಾನವನ್ನು ಅಭಿನಯಿಸ್ತಾ ಇದ್ದೇವೆ. ಫೆಬ್ರವರಿ ತಿಂಗಳ 9ನೇ ತಾರೀಕಿನಂದು ಕುಂದಾಪುರದಲ್ಲಿ ಶ್ರೀ ಭಗವತಿ ಮಹಾತ್ಮೆ ಎಂಬಂತಹ ಆಖ್ಯಾನವನ್ನು ಅಭಿನಯಿಸುತ್ತಿದ್ದೇವೆ. ಇಷ್ಟು ಮಾತ್ರವಲ್ಲದೆ ಈ ಪರಿಸರದಲ್ಲಿ ಇನ್ನು ಮುಂದೆಯೂ ಯಕ್ಷಗಾನದ ಪ್ರದರ್ಶನಗಳು ನಡೆದಾಗ ಇದಕ್ಕೂ ಹೆಚ್ಚಿನ ರೀತಿಯ ಸಹಕಾರವನ್ನು ನೀಡಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ಳುವುದರೊಂದಿಗೆ ಭಗವತಿ ಮಾತೆಯು ನಿಮ್ಮೆಲ್ಲರ ಅಭೀಷ್ಟವನ್ನು ಈಡೇರಿಸಲಿ ಅಂತ ಮತ್ತೊಮ್ಮೆ ಸಂಪ್ರಾರ್ಥಿಸ್ತಾ, ಕಥಾಭಾಗದ ಮಧ್ಯದಲ್ಲಿ ರಸಭಂಗಕ್ಕಾಗಿ ತಮ್ಮೆಲ್ಲರ ಕ್ಷಮೆಯನ್ನು ಯಾಚಿಸ್ತಾ ಯಕ್ಷಗಾನವನ್ನು ಮುಂದುವರಿಸ್ತಾ ಇದ್ದೇವೆ. ಯಕ್ಷಗಾನ ವಿಶ್ವದ ತುಳುನಾಡ ಸಿರಿದೇವಿ ತೂನಯ ಆ ಕಲೆದಿಂಜಿ ಐಸಿರುದ ಪೊಲ್ಲುಯ ಆ ಕಲೆದಿಂಜಿ ಐಸಿರುದ ಪೊಲ್ಲುಯ. ತುಳುನಾಡು ಸಿರಿದೇವಿ ತೂನಯ, ತುಳುನಾಡು ಸಿರಿದೇವಿ, ತುಳುನಾಡು ಸಿರಿದೇವಿ, ತುಳುನಾಡು ಸಿರಿದೇವಿ ತೂನಯ. ಆ ಕಲೆದಿಂಜಿ ಐತಿಲೊದ ಪೊಲ್ಲುಯ, ಆ ಕಲೆದಿಂಜಿ ಐತಿಲೊದ ಪೊಲ್ಲುಯ, ಆ ಕಲೆದಿಂಜಿ ಐತಿಲೊದ ಪೊಲ್ಲುಯ. ಮಲೆಗಂಡ ಬೈಲದಲ್ಲಿ ಇಲ್ಲಿಯ, ಮಲೆಗಂಡ ಬೈಲಿಯ, ಮಲೆಗಂಡ ಬೈಲದಲ್ಲಿ ಇಲ್ಲಿಯ, ಈ ಬುಳೆ ಬರ್ಪಿ ಮಣ್ಣುದನೆ ಬೊಲ್ಲುಯ, ಈ ಬುಳೆ ಬರ್ಪಿ ಮಣ್ಣುದನೆ, ಬುಳೆ ಬರ್ಪಿ ಮಣ್ಣುದನೆ, ಬುಳೆ ಬರ್ಪಿ ಮಣ್ಣುದನೆ ಬೊಲ್ಲುಯ, ಈ ಬುಳೆ ಬರ್ಪಿ ಮಣ್ಣುದನೆ ಬೊಲ್ಲುಯ, ಈ ಬುಳೆ ಬರ್ಪಿ ಮಣ್ಣುದನೆ, ಬುಳೆ ಬರ್ಪಿ ಮಣ್ಣುದನೆ, ಬುಳೆ ಬರ್ಪಿ ಮಣ್ಣುದನೆ ಬೊಲ್ಲುಯ, ಈ ಬುಳೆ ಬರ್ಪಿ ಮಣ್ಣುದನೆ ಬೊಲ್ಲುಯ, ಬೊಲ್ಲುಯ ತುಳುನಾಡ ಸಿರಿದೇವಿ ತೂನಯ. ಕಲಿನಾಗ ಬೆಮ್ಮೆರೆದ ಬೂಡುಯ, ಕಲಿನಾಗ ಬೆಮ್ಮೆರೆನ, ಕಲಿನಾಗ ಬೆಮ್ಮೆರೆನ ಬೂಡು, ಕಲಿನಾಗ ಬೆಮ್ಮೆರೆನ, ಕಲಿನಾಗ ಬೆಮ್ಮೆರೆನ, ಕಲಿನಾಗ ಬೆಮ್ಮೆರೆನ ಬೂಡುಯ. ಅಲ್ಲಿಯ ಕಲಿನಾಗ ಬೆಮ್ಮೆರೆನ ಕಲಿನಾಗ ಬೆಮ್ಮೆರೆನ ಕಲಿನಾಗ ಬೆಮ್ಮೆರೆನ ಕಲಿನಾಗ ಬೆಮ್ಮೆರೆನ ಬೋಡುಯ ಈ ಬಿಲೆಯಿದ್ದ ಮಾಡಯ ಈ ಬಿಲೆಯಿದ್ದ ಮಾಡಯ ಈ ಬಿಲೆಯಿದ್ದ ಮಾಡಯ ಮಾಡಯ ತುಳುನಾಡು ಸಿರಿದೇವಿ ತುಳುನಾಡು ಸಿರಿದೇವಿ ತುಳುನಾಡು ಸಿರಿದೇವಿ ತೂಲಯ. ಬಲದೈವ ದೇವರೆನ ಬೋಡುಯಾಳ್ ಬಲದೈವ ದೇವರೆನ ಬಲದೈವ ದೇವರೆನ ಬಲದೈವ ದೇವರೆನ ಬಲದೈವ ದೇವರೆನ ಬಲದೈವ ದೇವರೆನ ಬೋಡುಯಾಳ್ ಬಲದೈವ ದೇವರೆನ ಬಲದೈವ ದೇವರೆನ ಬಲದೈವ ದೇವರೆನ ಬಲದೈವ ದೇವರೆನ ಬೋಡುಯ ಆ ಪಿಲಿಯೇರಿ ಚಂಡಿಗೆನು ತೂಲಯ ಆ ಪಿಲಿಯೇರಿ ಚಂಡಿಗೆನು ಪಿಲಿಯೇರಿ ಚಂಡಿಗೆನು ಪಿಲಿಯೇರಿ ಚಂಡಿಗೆನು ಪಿಲಿಯೇರಿ ಚಂಡಿಗೆನು ಪಿಲಿಯೇರಿ ಚಂಡಿಗೆನು ತೂಲಯ ಆ ಪಿಲಿಯೇರಿ ಚಂಡಿಗೆನು ತೂಲಯ ತೂಲಯ ತುಳುನಾಡ ಸಿರಿದೇವಿ ತೂಲಯ. ಎಲಿ ತುಂಬಿ ದೇವರೆನೆ ನಂಬುಯಾಳ್ ಎಲಿ ತುಂಬಿ ದೇವರೆನೆ ನಂಬುಯಾಳ್ ವಿಘ್ನೇಶಾಯ ನಮಃ ಏಕದಂತಾಯ ನಮಃ ಲಂಬೋದರಾಯ ನಮಃ. ಎಲಿ ತುಂಬಿ ದೇವರೆನೆ ನಂಬುಯಾಳ್ ಎಲಿ ತುಂಬಿ ದೇವರೆನು ಎಲಿ ತುಂಬಿ ದೇವರೆನು ಎಲಿ ತುಂಬಿ ದೇವರೆನು ಎಲಿ ತುಂಬಿ ದೇವರೆನು ನಂಬುಯ ಆ ಕಲೆದಾದ ದೊಗ್ಗೈರಿ ಮೂಡುಯ ಆ ಕಲೆದಾದ ದೊಗ್ಗೈರಿ ಕಲೆದಾದ ದೊಗ್ಗೈರಿ ಕಲೆದಾದ ದೊಗ್ಗೈರಿ ಮೂಡುಯ ಆ ಕಲೆದಾದ ದೊಗ್ಗೈರಿ ಮೂಡುಯ ತುಳುನಾಡ ಸಿರಿದೇವಿ ತೂಲಯ ತುಳುನಾಡ ಸಿರಿದೇವಿ ತೂಲಯ ಆ ಕಲೆದಿಂದಿಯ ಚಿರದ ಬೊಲ್ಲುಯ ಆ ಕಲೆದಿಂದಿಯ ಚಿರದ ಬೊಲ್ಲುಯ ತುಳುನಾಡ ಸಿರಿದೇವಿ ತುಳುನಾಡ ಸಿರಿದೇವಿ ತುಳುನಾಡ ಸಿರಿದೇವಿ ತೂಲಯ. ತುಳುನಾಡು ಸಿರಿದೇವಿ ತೂಲಯ ಆ ಕಲೆದಿಂಜಿ ಐತಿರೋದವೆ ಕೊಲ್ಲುಯ ಆ ಕಲೆದಿಂಜಿ ಐತಿರೋದ ಕೊಲ್ಲು. ಸುಬ್ಬಾ ಇಂಚಾಟಿಯಾ ತುಯ್ಯನ ಪರಪುನ ನೀರಿಡು ಬೀಜಿನ ಗಾಳಿಡು ಆ ದೇವರ ಸಹಾಯ ಉಂಡುಗೆ ತೋಜಿನಂಚಿನ ಈ ಪ್ರಪಂಚಡು ತೋಜಂದಿನ ಆ ವಿಧಿನ ಕೈವಾಡ ಉಂಡುಗೆ ತಿರುನಕಲು ಪಲ್ಪಿನಂಚಿನ ಪಾತೆರ. ಸುಬ್ಬಾ ಎಂಚಾಂಡು ಎಂಚಾಂಡು ಅತ್ತ ನಿಕ್ಕ ಬರ ಕಾರಣ ಏರು ಎಲಿ ತುಂಬಿ ದೇವರನ್ನು ನಂಬೋಡಿಯಾ? ತುಂಬಿದೆ. ಹಾ. ಗಣಪತಿ. ಅಂದಂದು ದಯಗೆ. ನಾನು ಎರಡನೇ ನಂಬುವೆ. ಗಣಪತಿ ನಂಬುದಿ. ಹೌದಾಗಿ. ಅರೆಗ್ಲ ಎಂಕಲ ಒಂತೆ ವ್ಯತ್ಯಾಸ ಉಪ್ಪುಂಡು. ತಾನೇ. ಅರೆಗ್ ಸೊನ್ನಿಲುಂಡು. ಎಂಕು ಕೂಲಿಂಡು. ಏ, ಈಯನ ಮೋಕಿದ ಬೆಗ್ಗೆತ್ತ. ಈ ಎಲ್ಲ ಮೋಕಿದ ಅಕ್ಕಟ್ಟ. ಅತ್ತ. ಅಂದು. ಆತೆ ಎತ್ತು ಉಂಚುಡಿತ್ತಿನರನ್ನು ನಂಬೋಡಿಯ? ಪುಂಚೊಡಿತಿನ. ಅಂದು ಏನೇ? ಪುಂಚತೆ. ಆರತ್ತು ನಾಗಬ್ರಹ್ಮ ದೇವರನ್ನು ನಂಬೋಡಿಯ? ನಾಗಬೊಮ್ಮೆ. ಅಂದಂದು ಅತ್ತ. ಅಂದಂದು. ಏಪ ಮಳೆಗಳು ಬಯ್ಯಾನಗ ಮುಲ್ಪ ಒಟ್ಟು ಸೇರು ಅತ್ತ ಗೊಬ್ಬುನಮ್ಮ ಅಂದಂದ ಅಕ್ಕ ತಾನೆ ಯಾನು ಮಾತಾ ಜೋಕುನೊಟ್ಟಿಗೂ ಗೊಬ್ಬರ ಮತ್ತೆ ಹೋಗುಜಿ ಅವೊಂದು ಏಪಾತ್ರಲ್ಲ ಅಕ್ಕ ಅಕ್ಕ ಅಂದ್ರೆ ನನ್ನ ಬಾಯಿ ಕೇಳಿಪ್ಪ ಯಾನ್ ನಿನ್ನೊಟ್ಟಿಗೂ ಮಾತ್ರ ಗೊಬ್ಬುನು ತಾಯಿ ಗೊತ್ತುಂಡ ತಾಯಿಗೆ ಮಾತಾ ಜೋಕುನೊಟ್ಟು ಬೋಂಡ ಅಕ್ಕಲೇನ ಬಂಜಿನ ತೂದು ತಮಾಷೆ ಅನ್ಕೊಂಡು ಅಲ್ಲ ಬೆಳಕೈ ತುಂಬಂದು ಬಚ್ಚೆ ಅನ್ಕೊಂಡು ಓಹೋ ಬಂಜಿಂಟು ತಮಾಷೆ ಅನ್ಕುನ ನಿಕ್ಕಿಯಾನ ಏತ ಸರ್ತಿ ಪಂಡೆ ನೇಪಾರ್ದು ಉನೊಡ್ಚಿ ನೇಪಾರ್ದು ಉಂಡ ಇಂಚನೆ ಹಾಕಿ ನೇಪಾರ್ದು ಉಂಡ ಇಂಚ ಬಂಜಿ ಬರ್ಪುನ ಅಪ್ಪಣ್ಣ ಎಲ್ಲರಿಗೂ ನೇಪಾರ್ದು ಉಂಪುಜಿ ಕೈಬಾರ್ದು ಉಂಟು ಏ ಅವ್ರ ಅಡ್ಡಲ ಒಂಜೆಯಾ ಅಕ್ಕ ತಾನೆ ಈ ಹೊರಗಂಡಲ ನೇಪಾರ್ದು ಉಂಟಾಣ ಯಾನು ಉಂಪ ಲಿಕ್ಕಿದಾನೆ ಬಂಜಿ ಬರ್ಪುಜಿ ಅಡೊಟ್ಟೆ ನಿಕ್ಕಿಸುಲ್ಲ ಒಟ್ಟದೆ ಬೇಗ ಗೊತ್ತಾಪುನ ಸುಬ್ಬಾ ತುಯ್ಯನ ಬಯ್ಯದ ಪೊರ್ತು ಎಂಕಲು ಒಟ್ಟು ಸೇರಿದ ಅತ್ತ ನಮ್ಮ ಗೊಬ್ಬರ ಒಟ್ಟು ಸೇರು ನಮ್ಮ ಇನಿ ಗೊಬ್ಬಿನ ಎಲ್ಲ ಗೊಬ್ಬುಜ ಎಲ್ಲ ಗೊಬ್ಬಿನ ಮಾತೆಲ್ಲ ಕೇಳು ನಿಗನ ಗೊಬ್ಬರು ಈ ಸರ್ತಿದ ಪೊಸತ್ತೆ ಇಂಜಿನ ಉಂಟು ಅಂದ ನಮ್ಮ ಇಂಜಿನ ವರ್ಷ ವರ್ಷ ಪೊಸತ್ತೆ ಅಕ್ಕ ನಮ್ಮ ಇನಿ ಹೂ ಗೊಬ್ಬಗ ಹೂವು ನಮ್ಮ ಇನಿ ಒಂದು ಗೊಬ್ಬಗಣ ಒಂದು ಗೊಬ್ಬಗಣ ಒಂದು ಬೇಡ ಹೂವುಯ ಕಣ್ಣೇ ಮುಚ್ಚೆ ಕಾಲೇ ಕೂಡೆ ಹಾ ಮುಲ್ಪದ ಜೋಕುಲು ಏಲ್ಲ ಗೊಬ್ಬರಿ ಗೊಬ್ಬರ ಇಜ್ಜಿ ನಮ್ಮ ಗೊಬ್ಬಗ ಇತ್ತೆ ತುಳುಕು ಈ ಕನೌಚಿ ಈ ಕನೌಚಿ ಏನ್ ಗೊತ್ತುಂಡು ಸುಬ್ಬ ಏನು ಚಿಕ್ಕಮ್ಮಗಿಂತೂ ದುನ್ನಾದ ಪೋಯೆ ಈ ತಾಯಿನಾತ ಬೇಗಿತ್ತೆ ಕಣ್ಣು ಮುಚ್ಚನೆ ಕಾಪು ಸುಬ್ಬ ನಾನು ಅಂಚ ಬಣ್ಣತ್ತು ಕೆಂಚ ಪಂಡಿನಿ ಅಂಚ ಈ ಕಣ್ಣು ಮುಚ್ಚಿಂದ ಬೊಕ್ಕ ಎಂಕೆ ಉಂಡು ಎನ್ನ ಮೋಕದ ಅಕ್ಕ ಎಂಕು ಬೋಡು ಎನ್ನ ಮೋಕದ ಎತ್ತ ಸುಬ್ಬೆ ನಾನು ಅಂಚ ಬಣ್ಣತ್ತು ಗೊಬ್ಬು ಗೊಬ್ಬು ಕಣ್ಣೇ ಮುಚ್ಚಿ ಅಂದ ದೂರ ದೂರ ತೆಗೆದುಕೊಳ್ಳೊಚ್ಚಿ ಕಣ್ಣು ಮುಚ್ಚಿ ಟೈಟಲ್ಡ್ ಮಣ್ಣು ಮೋಸ ಬೇರೆ ಬಳ್ಳಿ ನಾನು ಕೋವನ್ ಉಂಟು ನಾನು ತೆಗೆದುಕೊಳ್ಳುವೆ ಆಗ ಕೊಡ್ತಾ ಸುಬ್ಬೆ ಓಲೆ ಓಡಿಪೋಯಿ ಹಾ ತಿಕ್ಕೆ ತಿಕ್ಕೆ ಬೇಗ ತಿಕ್ಕೆ ಇತುಲ ಅಕ್ಕ ನಿಕ್ಕಾನೆ ಆತಿ ಬೇಗ ತಿಕ್ಕು ನಿಂತ ಮನ್ಗೆ ತಿಂಚ ಎಲ್ಲ ಮಂಡೆ ಮಾತ್ರ ಬೊಕ್ಕುದ್ದೀನಿ ಜೀವ ಬೊಕ್ಕುದ್ದೀನಿ ಹೆಚ್ಚಿ ಓ ಬೊಕ್ಕುವಲ್ ಬೊಕ್ಕು ನೀ ನಮ್ಮ ಮನೆ ಅಲ್ಪರ ಬರೋಣ ಈ ಸತ್ಯ ಬಾಗತ್ತೇಟ ಬಲ್ಲ ಮನೆ ಅಲ್ಪರ ಅಂತ ಆವ ಆವ ಅವ ಮುಂದೆ ಗೊಚ್ಚಿ ಅವಚ್ಚಿ ಬೇಟೆ ಈ ಬರ ಬೇಟೆನಾ ಓ ಅವಳೊಂಜಿ ಕುಕ್ಕುದ ಮರ ತೋಜುಲತ್ತ ಕುಕ್ಕುದ ಮರ ಎಂಕು వచ్చావు ಅಪ್ಪ ಏಯ್ ಪಾಡುತ್ತೆ ನಿಕ್ಕಿತ್ತದ ಇಬ್ಬರು ಏನು ಬರ್ತಾರೆ ಪಲ್ಪನಾಚ ಪಲ್ಪನಾಚ ಒಂಜಿ ಕೋಡೆಯಿಂದ ಪನ್ನ ಪಾತ್ರೆ ಕೀಳಿದೆ ದಿನವಳ ಉಪದ್ರನೇ ಅಂಡಿ ಮೇಲೆ ಇನಿ ಮಾತ್ರ ಏನಿ ಮಾತ್ರ ಓ ಅವಳೊಂಜಿ ಕುಕ್ಕುದ ಮರ ತೋಜುಂಡು ಅತ್ತ ಪಾರು ಪೋದು ಆ ಕುಕ್ಕುದ ಮರ ನೀರು ಮುಟ್ಟುವೇರ ಆ ಕುಗ್ಗೆಂದೀರು ಅರ್ಥ ಬಲಿಪುಣ ಬಲಿಪುಣ ಅವ ಅತ್ತ ಅವ ಗೆರೆ ಪಾರ್ದೆ ಗೆರೆ ಸತ್ತು ಕಾಲ್ದಿಗೋಡು ಲಕ್ಷ್ಮಣ ರೇಖೆ ಹಾ ಒಂಜಿ ರಟ್ಟು ಮೂಜಿ ಪನ್ಪ ಒಂಜಿ ರಟ್ಟು ಮೂಜಿ ಪನ್ಪ ಅತ್ತಲ್ಲೇ ಬಲಿಪೊಡು ಒಂಜಿ ಎಬಿ ನಾನು ಒಂಜಿ ಮಾತ್ರ ಪಂಡಿ ಚೀ ಇಡಬಲ್ಲ ಅಂಚತ್ತೆ ಒಂಜಿ ರಡ್ಡು ಎಬಾ ಅಂಚತ್ತು ಮೂಜಿ ಪಂತಜಿಯಾನು ಓ ರಾಮ ಸುಮಾರು ಹೆಚ್ಚು ಒಂಜಿ ರಡ್ಡು ಮೂಜಿ ತುಳುನಾಡು ಸಿರಿದೇವಿ ತೂರಯ ತುಳುನಾಡು ಸಿರಿದೇವಿ ತೂರಯ ಆ ಕಲೆದಿಂಡಿ ಐದಿರದ ಬೊಲ್ಲುಯ ಆ ಕಲೆದಿಂಡಿ ಐದಿರದ ಬೊಲ್ಲುಯ ಅಕ್ಕಗೆ ಹಾಕೊಂಡ ಯಾನು ಇಲ್ಲ ಉಂಟು ಅಡ್ಡುವೆ ಅಕ್ಕಗೆ ನಾಚಿಕೆ ಮಾನ ಮರೆ ಕೂಡ ಸಾಜಿ ಬೀಜ ಅನ್ನಂದು ಬೇರೆ ಬೇರೆ ಕೈ ಕೈ ಅಯ್ಯೋ ಅಯ್ಯೋ. ಒಂದು ದಾದ ಮಗ ಅಂದು ಅಮ್ಮ ಯಾನು ದೇವಸ್ಥಾನದ ತಿತ್ತು ಚಪ್ಪುಡಿ ಮಾತ್ರ ಮಗ ಬಾಲೆದ ಬೊಬ್ಬೆಗೆ ತೂನಗ ಈ ಕೈ ಕಣ್ಣಿರಗ ನೋತಿಲಕ ನೋಪೋತ ಮಗ ದಾಯ ಮಗ ಮುಸಾಲಿ ಬೀಜಂದೆ ಅಂದೆ ಇದು ನಮಗೆ ಜವನ್ಯಂದ ಅಂದೆ ಎನ್ನ ಮಗಲ್ ಜವನ್ಯಂದ ಮೂಲು ಕೈ ಕೈ ಬಚ್ಚಿ ಜೈತೇನು ಅಲ್ತಂದ ಎಲ್ಲ ಊದ ಜನಕ್ಕಳು ಒಂದೇ ಗಂಟು ಪಾತ್ರ ಸೇರ್ತೇವೆ ಗೊತ್ತು ನೀರಿಗೆ ಎಲ್ಲ ಬಡ್ಚನ ಬತ್ತಿರ ಬತ್ತನ ಕೇಳಿ ನೀರು ಯಾನಂದೆ ಅಭಯ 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 ಅರೆಗ್ ನಂಜಿ ನಂಜಿ ನಂಗೆ ಮಗ ಅರೆಗ್ ನಂಜಿ ತಾಯಿ ಮಗ ನಂಜಿ ಯಾನ ಅಕ್ಕನೊಟ್ಟು ಗೊಬ್ಬು ಆಯ್ತಾ ಅಂದೆ ಆರ್ನೊಟ್ಟು ಗೊಬ್ಬು ಜಾತ ಆಯ್ತು ನಂಜಿ ನಂಜಿ ಸುಬ್ಬ ಆರ್ನೊಟ್ಟಿಗೆ ಗೊಬ್ಬನ ಪ್ರಾಯನ ಮಗ ನಿನ್ನಂದು ಆರ್ನೊಟ್ಟಿ ಗೊಬ್ಬನ ಪ್ರಾಯನ ಆರ್ನೊಟ್ಟು ಗೊಬ್ಬನ ಪ್ರಾಯ ಆಗ್ತಾ ಆ ಬಲ್ಲಿ ಮಗ ಯಾರು ಗೊಬ್ಬರ ಬಲ್ಲಿಯ ಆಹಾ ಅವಳು ನೀರು ಗೊಬ್ಬಲಿ ಮಾತ ಬೇಗ ಬಂಡಿಗೆ ಹೋಗ್ತೀನಿ ಅಕ್ಕಗ ಅದ ಅದ ಮೈಸಾಚಿರೋ ಅದ ಅದ ಅಪ್ಪ ನೀನದ ಅದ ಇದು ಮಾಡಿ ಅಲ್ಲಿ ಹೋಗು ಹೋಗು ಗೊಬ್ಬು ಗೊಬ್ಬು ಬೇಗ ಮಂಡೆಗೆ ఒక అక్క కాకుండా అది కొంచెం ಉಂಟು ಮಗಕ್ಕೆ అగ్గువాడు ಅಪ್ಪೆ ಒಂಜಿ ಪಾತ್ರ ಬಂಟ ಮಗ ಗೊತ್ತುಂಡ ಪೊಣ್ಣು ಜೋಕುలకు ಪ್ರಾಯ ಬಂದಾಗ ಅಕ್ಲೆಗ್ ನೋಪರ ಬಳ್ಳಿ ಮಗ ಅಕ್ಕಲ್ದಲ್ಲ ತಪ್ಪು ಮಲ್ತರಿಂದ ಅಕ್ಲೆಗ್ ಬುದ್ಧಿ ಬಂದಡು ಮಗ ಒಂಜಿ ವೇಳೆ ನೆರಂದ ನೋತುಂಡ ಎಲ್ಲದಲ್ಲ ಹೆಚ್ಚಿಗೆ ಮೇಂಡ ನಿಕ್ಕು ಬಂತಿದ್ದೀರು ಮಗ ಪ್ರಾಯದ ವೆಂಕಣ್ಣ ಭಟ್ರು ಅರೆಗ್ಲ ಬಣ ರಾಜ ಅಂದ್ ಬಂಟ್ಪೇರಪ್ಪ ಅಮ್ಮ ಊಟಕ್ಳು ಮಾತ ಪಂಪೇರು ಬಂದು ಇಚ್ಛೆ ಮಾತ ಮಲ್ಪರ ಬಳ್ಳಿ ಮಗ ದೊಂಡೆದ ಬಾಯಿನ ಅಂಡಲ ಕಟ್ಟರ ಬಳ್ಳಿಗೆ ಅಂಡದ ಬಾಯಿ ಅಂಡದ ಬಾಯಿನ ಅಂಡಲ ಕಟ್ಟರ ಕಟ್ಟಲಿಗೆ ದೊಡ್ಡದ ಬಾಯಿನ ಕಟ್ಟರ ಸಾಧ್ಯ ಹೆಚ್ಚಿಗೆ ಮಗ ಅಂಚಾದ ಪುನಃ ತಾಯ ಮಗ అక్కకు ఆకుందా ಅಕ್ಕ అక్క అక్కకు ఆకుందా ಅಕ್ಕ ಮೊಯ್ನೆ ನಿಕ್ಕಲ ಮನೆ ರಾಪುಜ ಮಗ ಒಂಜಿ ಬುದ್ಧಿ ಆದ ಭಟ್ರೆ ಏತು ಪಂಡಲೊಂಜಿ ಎನ್ನ ಪಾತ್ರೆ ಅರ್ಥ ಪೂಜಿ ಕೋಡೆ ಕೊರ್ನೊಂಜಿ ಉಪದ್ರ ಉಂಡತ್ತೆ ದೇವರನೇ ಸೈಯರ ಗುರ್ತಜಿ ದಾದವಂತೆ ಪಂಪು ಸುಬ್ಬ ಪೂರ ಪಂಪೆ ಬಣ್ಣ ಮಗ ಬಣ್ಣ ಪನ್ನೆಂಡತ್ತ ಗೊತ್ತಾಪಿನಿ ಹೂವೊಂಜಿ ಕುಕ್ಕದ ಮರ ತೋಜಿನತ್ತೆ ಅಂದೆ ಕುಡೀಕ್ ಪೋದುಂಡತ್ತೆ ಕಡೆ ಕಡ್ಪು ಸುಬ್ಬ ಅಂದನಿ ಹಾಲು ಬಂಡಿನ ಮಾತ್ರ ಸತ್ಯನ ಆಯ್ತು ಒಂದು ಮರತ ಕೊಡಿಕ್ ಪೋದು ಕೊಡಿಟ್ಟುಕೊಳ್ಳೊಂದು ಕಡೆ ಗಡ್ಪೋತ ಅಂದೆ ಅಂತ ಅವ ದಾನ ಗೊತ್ತು ನನಗೆ ದಾನ ಅಪ್ಪನು ನಿನ್ನ ದುನ್ನ ಆಯ್ತು ಅದಕ್ಕೆ ಎಲ್ಲಿ ಪಾಕ ತಿಟ್ಟು ಬರೋಣ ಮಗ ಜಪ್ಪನ ಊರಿಗೆ ಜಾ ವಾತಿ ಕೈಕಾರ ಮನೆಯಿಂದ ಯಾನಲ್ಲ ಅಂತ ಚಾಕ್ರಿ ಒಂದು ಜಾಲದ ಇದ್ರೆ ಪುಂಚ ಜೋಜಿನತ್ತೆ ಅಂದೆ ಪುಂಚದಲ್ಲೇ ಕೈ ಪಾರ್ದು ಮಣ್ಣು ದಿಪ್ಪನು ಬಟ್ರೆ ಓ ಸುಬಾ ಅಂದಡಿ ಏನು ಒಂದು ಪುಂಚದ ಕೈತಲ್ಲ ಭಯನ ಅಂದೆ ಪುಂಚದ ಉಲಾಯ್ ಕೈಬಾಡಿಯನ ಅಂದೆ ಐತಲ್ಲ ಮರಿ ಉಂಡು ಮಗ ದಾನೆ ಅನ್ಕೊಂಡು ಮರಿ ಬೇನೆ ಚುಚ್ಚುಡು ಐಕ್ ಗೊತ್ತುಜ್ಜಿ ಯಾನ್ ಚುಚ್ಚು ಅಂದು ಮತ್ತೆ ಬೇಗ ಗೊತ್ತಾಗುದು ಈ ಎಲ್ಲ ಮಾತಿನ ಅಲ್ಲೇ ಸೂಪಣ್ಣ ఒక ಉಲಾಯ್ పోయి చెప్పుందే కాదు ಭಟ್ರೆ ಇಲ್ಲದಂಚಿ ಬಲೆ ಅವೇ ಈ ರೀತಿ ಬರ್ಪಿನಿ ಜನಂತು ಏರೆ ಆ ಮಗ ದೇವಸ್ಥಾನ ಪಂಚಗಿದ್ದೆ ಮಸ್ತ್ ಮತ್ತೊಂದು ಯಾ ಚಟ್ಟಪಡೆ ಬಂತಿದ್ದೆ ನಾಲ್ಕು ನೋಲಿ ತುಳುನಾಡ ಸಿರಿದೇವಿ ಯುಗಳ ಗೀತೆ ಬೊರ್ಚ ಸುಬ್ಬಾ ತುಂಬ ಮಗ ಇಂದ ನಮ್ಮ ಜಾತಿಡು ಬ್ರಾಣರು ನಮ್ಮ ಯಪ್ಪಲ ಪೂಜೆ ಮಕ್ಕಳು ಗೊತ್ತಾಯ್ತಾ ಅಂಚಾದ ನಿನ್ನಡ ಒಂಜಿ ಪಾತ್ರ ಪನ್ಪ ಮಗ ಪ್ರಾಯకు ಬರ್ತದ ತಾಯಿ ನಿಕ್ಕು ಮಂತ್ರ ಬರ್ಪುಣ ಮಗ ಎಂಕ ಮಂತ್ರ ಮಂತ್ರ ಬರ್ಪುಜಿ ಬೊಕ್ಕ ಇಚ್ಚಿನ ಒಂದು ಪೂಜೆ ಅಲ್ಪರೆ ಪೂಜೆ ಅಲ್ಪರ್ಲ ಬರ್ಪುಜಿ ಬೊಕ್ಕ ಇಚ್ಚಿನ ಬರ್ಪುಣ ನಿಕ್ಕು ಮನಿ ಆಡ್ಯಾರ ಬರ್ಪುಡು ಎಂಚ ತಿರ್ತದು ಇಲ್ಲ ಅವೇ ಬರ್ಪಾಡು ಮಗ ಬೆತ್ತ ನೀನಾಡ್ದು ತಾಳ ಬರ್ತಾರೆ ಅಯ್ಯೋ ದೇವರ ಮಗ ಗೊತ್ತಾಯ್ತು ಎಂಕೊಂತ ಬೇಲೆ ಯಾನು ಪೋಸ ಅವ ಒಂದು ಇಲ್ಲ ಸೀತ ಇಲ್ಲ ಕೋಲ ಅವ ಅವು ಉಮ್ಮಿತ ಹೋಣೆ ಮಗ ಅಮ್ಮ ಒಂಜಿ ಪಾತ್ರ ಬರ್ತ ಮಗ ನಿಕ್ಕಲ ಒಂಜಿ ಪೊಣ್ಣು ಬಾಲ ಉಂಡತ್ತ ಮಗ ನಿನ್ನ ಪೊಣ್ಣು ಬಾಲಗೆ ಎಲ್ಲ ದಾರ ಪಂಡರಲಿಕ್ಕೆ ಬಿಸಿಲು ಬಾಕ್ತಿದೆ ಮಗ ಆನು ಮಗ ಅಂತ ಮಗ ಪಂಡರ ಬಲ್ಲೆ ಅವ ಸುಬ್ಬಾ ಯಾನ ದೇವಸ್ಥಾನಕ್ಕೆ ಹೋಗ್ಪ ಆಯ್ನಾತ ಬಾಗ ಇಲ್ಲಾಗ ಬೋಲದ ಹಾ ನನ್ನ ಕಿರಿಕಿರಿ ಅಂತ ಪಾಡ ಬಂಡೆಗ್ ಬರ್ಬೇಣ ಬೇಗ ಇಲ್ಲ ಬೋಡು ನಿನ್ನ ಬಂಡಾರ ಅಂತೀನಿ ನಿನ್ನ ಅಮ್ಮೆ ಪೋಯಿನದು ಬಾಯರಾಗ್ತೇನಿಕ್ ನಿನ್ನ ಅಮ್ಮೆ ಪೋಯಿನದು ಬಾಯರಾಗ್ತೇನಿಕ್ ನಮ್ಮ ರೋಡ್ ನೀರು ಬೋಲೆ ಕೊಂಗಡ ಗುರಿ നടക്കൂ. ಯಾರು ತೋರ್ತಿದ್ದೀರಿ? ಮಾಡಿ ಮಾಡಿ. ಕುಟುಂಬ ಸಂತಾನ ಸಾವಿರ ಮಾಡ್ತಿದ್ದೆ ಹೊರ ಸೈಜ್ ಬರ್ತಂದ ಯಾರ ನಿಮ್ಮ ಬೇಗ ಸರಿಯಾದ ಬುದ್ಧಿ ಕಲ್ಪೋ ಹಿಂದಿನ ಉಪದ್ರ ನೋಡಿ ಹೆಚ್ಚಿಗೆ ಅವನು ಮ್ಯಾಗ ಯಾರು ಶಿಕ್ಷೆ ಕೊರಿಯರ ಬಲ್ಲಿ ಮ್ಯಾಗೆ ಸರಿಯಾದ ಜನಗಳೇ ಮಾತ್ರ ಯಾರು ಶಿಕ್ಷೆ ಕೊರ್ಬೋಡು ಈ ಭೂಮಿದ ಮೇಲೆ ಬದುಕುದವರಿಗೆ ಬಲ್ಲಿ ಮೇ ಸೈಯೋಡು ಸೈಯೋಡು ಕಂಡ ಮೇನ್ ಕಿರೋಡು ಏರಿಯೋಡು ವಿಕ್ರಮನ ಬರಬಲ್ಲೆ ಒಲೆ ವಿಕ್ರಮೆ ಅಮ್ಮ ಅಯ್ಯಪ್ಪ ಅಮ್ಮ ಅಯ್ಯೋ ನಮಗ ಐದು ನಮಗ ಕಾಡ್ದುಲ ಎನ್ನ ಅನ್ನಮ್ಮ ಬಲ್ಲೆ ಪೈಂದ ಹಂಚಿನ ಮಂತನ ಬಲ್ಲೆ ಪೈಂದ ಹತ್ತು ಮಗ ಮರಳ ನಾಯಿ ಒಂದು ಮರಳ ನಾಯಿ ಕಡೆ ಅಂಚಿನ ಚುಚ್ಚಿನಿ ಆಯ್ತು ನಮಗೆ ಸುಬ್ಬಿ ವಾ ಬಾಳೆ ಬಾಳೆ ಬಂದು ಬಬ್ಬರೇ ಆಯ್ತು ನಾವು ವ್ಯಂಜನ ಭಟ್ರು ನಮಗೆ ಸುಬ್ಬೆ ಮೊಲ ಬತ್ತಿ ಪತ್ರ ಕೊರ್ಪಿನ ಮಗ ಯಾರು ಒಂಜಿ ಎರಡು ಪಾತ್ರ ಅಮ್ಮಲ್ಲ ಪರಂಕ ಅಗ್ಗಿನು ಅಂದ ಅಂದ ಉಂಟುಲ ಮಾಸೆಲ್ಲ ಕೆಲ ಹೊಡಿದ ಈರ್ಬೇಕು ಆಯನೊಟ್ಟು ದಾಯ ಗೊಬ್ಬರ ಗೊತ್ತು. ಅಯ್ಯೋ ಗೊಬ್ಬರ ಬಿದ್ದು ಮಗ ಯಾರ ಮಣ್ಣ ಪಾತ್ರೆಗೆ ಎಲ್ಲ ತೂಂಡ ಬಗೆ ಮಣ್ಣಕ್ಕೆ ತಗೊಂಡಿಲ್ಲ ಅಂದ ಬಲೆ ಯಾರ ತೀರ್ಮಾನದ ವೈದ್ಯ ಮಗ ತಾನೆ ನಿಕ್ ಆಶ್ರಯ ಕೊರಿಯರೆ ಕಾರಣ ಯಾನಾದ್ರು ಬೈದ್ರಿ ಅಪ್ಪ ಪೆದ್ದಿ ಅಪ್ಪನಕ್ಕೆ ಯಾನು ಅಂದ. ಅಂದ ಪೆದ್ದಿ ಅಪ್ಪನ ಆಶೆ ಉಂಡ ಐದು ಜೋಕ್ರನ್ ತೀರ್ಪವನ ಕರ್ತವ್ಯ ಅಂದ ಖಂಡಿತ ಅಂದಪ್ಪ. ಎನ್ನ ಮಾತಿನ ಇವರು ನಡಪಾದ ಕೊರ್ಪನ ಎಂಚಿನ ಬಂಡಲ ಮನ್ಸ್ಬೇಡ ಸರಿ ಇಂಚೆ ಇತ್ತಂದ ಮೂಲೆಕ್ಕಿನ ತಿನ್ನ ಸುಬ್ಬೆ ವೆಂಕಣ್ಣ ಭಟ್ರ ಮಗಿ ಸುಬ್ಬೆ ಬದುಕುದವರು ಏರಬಲ್ಲಿ ಆಯ ಸೈಯೋಡೆ ಸುಬ್ಬೆ ಸೈಯೋಡು ಏ ಸುಬ್ಬೆ ಸೈಯೋಡು ಅಂದ ಕೆರಡು ಏರ್ ಕೆರಡು ಎರಿ ಯಾನು ಕೆರಡು ಆ, ಸುಬ್ಬನ್ ಯಾನು ಕೆರಡು ಏ. ಆಯ ಸೈಪೆ ಏ. ಆಯ ಸೈತೆ ಅಂದ ಏ. ಇರಗದಾದ ಲಾಭ ಕಾರಣ ಸುಬ್ಬೆ ಸೈತಿಂದಂಡ ಸುಬ್ಬೆ ಸೈತಿನ ವಿಚಾರ ತಿರಿನಚಿನ ఆయనమ్మే కొరగ కొరగ సైపే ಹಾ ಆಯ ಸೈತಿಂದಂಡ ಇತಿ ಮಾತ ಆಸ್ತಿ ಬದುಕುಂಡ ಅವು ಏರೆಗ್ ಎಂಕ್ ಈತ ಮಾತಲು ತಿಕ್ಕಂದಂಡ ಎಂಕ್ ಹೊಡಿತಾ ಸಂಪಾದನೆ ಆಪುಜ ಆಯ ಸೈತೆ ಏ. ఆయన ಅಮ್ಮೆ ಸೈತೆ ಏ. ಆಸ್ತಿ ಇರಗ ತಿಕ್ಕಂಡು ಏ. ಕೆರ್ಪುನ ಯಾನು ಎಂಕದಾದ ಲಾಭ ಸರಿಯೇನು ವಿಚಾರ ಕೇಂದ್ರಿಯ ಈತ ಮಾತ ಆನಂದ ಎಂಕ್ ತಿಕ್ಕಿನ ಈ ಲಾಭಾಂಶಗಳು ಅರ್ಧ ನಿಕ್ ನಿಗಂಟ ಖಂಡಿತ ಬಡಿ ಬರ್ಬೋದಾ ಯಾರು ಇಲ್ಲ ಆಯ್ತು ಬೇಗ ಬೇಗ ಹಾ. ಜಾಗ್ರತೆ ಹಾ. ಗೊತ್ತಾರೆ ಬನ್ನಿ ಎಂಟರ ನಿಕ್ ಇರುವರೆಗೆ ಬಾಯ್ ಗುಡಾರ ಇತ್ತೀಚಿ ಗುಡಾರ ತಿಕ್ಕಳು ಇತ್ತ ಅರ್ಧ ಆಸ್ತಿ ದಿಕ್ಕು ನಡ ಮುಟ್ಟ ಇತ್ತದು ಪಡೆಯುವನೇ ನಮ್ಮ ತೀರ್ಮಾನ ಅಂಚ ಈ ಬೇಲೆ ಜ್ಞಾನ ಮಲ್ಪನತ್ತೆ ತುಕ ಮಾರಿ ಪತ್ರಾಲೆ ಕಣ್ಣನಿ ಲೆಪ್ಪುನಗ ಒಂಬೊಂದು ಇಂಚ ಅವೆನ್ ತೂದು ಎನನೊಂಜಿ ಲಗಡ್ ತೆಪ್ಪುಗಂದ ಈರ್ನ ಪೇರು ಈರು ಸೈಲೆ ಯಾವ ಪುಣ್ಯಾತ್ಮದಿ ಎಂಕ್ ಬೊಡ್ಕಿ ನಿಕ್ಕತ್ತು ಎಂಕ್ ಬೊಡ್ಕಿ ನಿಕ್ಕತ್ತು ಯಾನು ಪೋಪೆ ಅವಳು ಬತ್ತದಾಂಡ್ ಅದಡಿ ಈಡವಲ್ಲ ಒಂದು ಐದು ಜನ ನಮ್ಮ ಮಾನಿ ಸುಬ್ಬೆ ಸುಬ್ಬೆ ಸೈತಂದಾಂಡ ಎಂಕ್ ತಿಕ್ಕಿನಟ ಅರ್ಧ ನಿಕ್ ಈರೆಗೆ ಇಡೀ ತಿಕ್ಕಂಡನೇ ಆಯ್ತಾ ಪರಿಮಳ ಸಮೇತ ಬರ್ರೆ ಬಿಡ್ತೀನಿ. ನನ್ನ ಅರ್ಥವು ಕಾತುಕು ನೋಡಿ. ಈ ಎಂಚನೆ ಕೊಡ್ಲೆ ಎಂಕೀರ್ನ ಪಾಲದ ಅಗತ್ಯ ಇತ್ತು. ಕಂಡನಿ ಬಂಡಿನ ಬೇಲೆಯನ್ನು ಬುಡೇದಿ ಮಲ್ಪಡ ಧರ್ಮ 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 ಅಂಜಾದಿ ಯಾನ್ ಮಲ್ಪೆ ತೀರ್ಪಳೆ ಜಾಗ್ರತ ತೀರ್ಪಳೆ ಇತ್ತೆ ಗೊತ್ತಾನ ಬೇರೆ ಗೊತ್ತಾನ ಒಂದು ಉಪಾಯ ಮಾಡ್ಕೊ. ರಂಗನ ಮರ್ಮಾಲ ರಂಗದ ಮದಿಮಾಲ ರಂಗದ ಮದಿಮಾಲ. ಓಯ್, ಉಂಚು. ಓ ಇಂಚಿ ಯಾಂದದೆ ನರ್ಸಣ್ಣನ ಮಗಳು ಅವು ತಾಲೋಡು ಉಂಚು, ಕುಡುಕುಡು ತಾಮು ಪದಂಗಿ ತಾಮು ಅವು ಇಂಚಿನ ಅವು ಉಂಚು. ಬಾಯ್ತಲ್ಲ ಗೊತ್ತಿದ್ದೀನಿ ನಂಡ ಕೇಳಲೆ ಸರ್ ಹೆಂಗ್ ಗೊತ್ತುಂಡು ಅವೇನ್ ಪಂಡ ಅಂಜತ್ತಾವು ನಾನು ಸರಿ ಪನ್ಪೆ ಕೆಬಿಗೆ ಹೊರದು ಬೊಕ್ಕ ಇನ್ನು ಹೆಂಗ್ ಪನ್ನೋಡು. ಸತ್ತೋಂಗ ತಿಕ್ಕುತ್ತಕ್ಕ ಟೈಯ ಟೈಯ ಸತ್ತೋಂಗ ತಿಕ್ಕುತ್ತಕ್ಕ ಸತ್ತೋಂಗ ತಿಕ್ಕುತ್ತಕ್ಕ ಟೈಯ ಟೈಯ ಯಾನು ದುಂಬು ಕಷ್ಟ ಸುಖ ಪಾತ್ರ ಬಲಿಪುನು. ಬಲಿಪುನ್ ಬಣ್ಣ ಅಪೂರ್ಪ ಈ ಅಂಡತ್ತಂದವರ ಕೋಡಿಗೆ. ಹೌದು ಎಂಚ? ನಮ್ಮ ಓಟಾರಡ ನಿನ್ನ ತೂವಂದ ಏತೆ ಸಮಯ. ಯಾಲ ತೂವಂದೆ? ಬಾರಿ ಸಮಯ ಆಡಿರಿ ತೂವಂದೆ. ನಿನ್ನ ನಾಡಂದೆ ಬತ್ತೀನಿ. ಅಂದ ಕುಸಬಕ್ಕ. ನಿನ್ನ ಎಣ್ಣೆನೆ ಸುರಾನೆ. ಚೀ, ಏನದ ಎಂಕ್ ನಿನ್ನ ತೂಕ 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 ನಾವು. ಅದೇ. ಅಂಜಾನೆ ನಾಡೋನ್ ಬತ್ತೀನಿ ಆನೆ ಸುತ್ತಮುತ್ತೆ ಮೋಹಿನಿ ಒಂಜಿ ತಂದೆ ಎಂಕ್ಲೆಗ್ ಸಂತಾನ ಆಯ್ತು. ಎಂಕ್ ಗೊತ್ತಾಂಡು ಬಕದಾದೆ ಇರ್ನ ಕೊಕ್ಕರೆ ಕಾರ್ ಬತ್ತೊಂದು ಪೋತು ಅಂಚಿನ ತಿರುಗಿಡ ಮರನೆ ಬೂರ್ನೋಡು ತಿರುಗಿದಾದ. ಹೌದಾ? ನಾನು ಪಿಕಾಸ್ ಮಾಡೋದು ಪೋಯಿನ ಎಂಕ್ಲೆಗ್ ಯೋಗ ಜೀಂದ ಐತ ಅರ್ಥ. ಅಂದೆ. ಆಂಡಲ ಬೇಜಾರಾಂಡ ಮೋಹಿನಿ. ಅಲ್ಪಡ್ದು ಸೀದಾ ಬಲಿಮೆದ ಭಟ್ರ ಸುರತ್ ಕಲ್ದಡಿ ಪೋಯಂ ಮೋಹಿನಿ. ಅಡೆ ಪೋಯರೆ ಇರು. ಅಡೆ ಪೋಯ. ಇತ್ತೀರ್ ಪಾಪ ದಾನ ಮಂಡಿ ಬಿಚ್ಚುಡು ಲೇರಿತ್ತೇವೆ ಇತ್ತೀರ್ ಇತ್ತಿನ ಮತ್ ಮೂರು ತಿಂಗಳ್ದ? ದುರ್ಬಿಣಿ. ಛೀ, ಅಂಚ ತಿಂಗಳ್ದ? ಗರ್ಭಿಣಿ. ಒಂಜಿ ಅಕ್ಷರ ವ್ಯತ್ಯಾಸ ಅಂದ ತಾನೆ ಪೆತ್ತುರ ಬಾಕಿ. ಯಾಕೆ? ಓ ಇಂತ ಬಚ್ಚಿದಾರ. ನಾನಿದ್ದ ಮೂಡಿಗೆ ಮುಟ್ಟಡ ಮುಟ್ಟಡ ಓಲ್ಲ ಪೊಡಿಯಂಡ. ತಾನೆ ಹಪ್ಪಳ ಕಟ್ಟೋದ. ಸುರುತ ಬಂಗಿ ಜಾಗೃತೆ ಮಲ್ಪಡಾಯ್ನ ಹೆಂಗಲ್ಲ ಧರ್ಮ. ಅಂದೆ. ಉತ್ತಮಕ್ಕ ಯಾರು ಕೇಳಿದ ನೆನಪು. ಓ ದೇವರೇ, ಒಂಜಿ ವೇಳೆ ಆಯ್ತು ಇಡೆ ಬತ್ತೆಂಡ ಸೀರಂಜಿ ಕಡೆ. ಸಾಧನ ಪಡುಪದ್ರೆ ಮಲ್ತದಾರಿ. ಉಪದ್ರ ಮಲ್ಕೊಂಡಿದ್ದಿ ಆಯಾಗೆ ನಾನು ತೂಂಡ ಹಾಕುಚಿ. ಅಂದೆ. ಐಕ್ ಬೋಡದು ಈ ಬುಕ್ಕ ಕೊರು ఆయన ಇಡೇ ಲೆಪ್ಪುನ್ ಮಾತ್ರ ಬೊಡ್ಚಿ ಯಾನ್ ಕೊರ್ತೆಂದಲ ಪನೊಚ್ಚಿ. ಅಂದೆ. ಆಯಗ್ ಕೊರಡು. ಯಾ ಕೊರ್ಜಿಡ? ಯಾನ್ ಪೆದ್ದುಜಿದ ಅದನ್ಕೋ ಕೊರಡುಂದೆ ಕೊರ್ಡೆ. ಅಂದೆ. ಈ ಪರಡ ತತ್ತದಲ ನಾನು ಕೊರಡ. ಆವು ಕುಸ. ಅಣಿಗೆ ಕೊರಡವಾ. ಜಾಗ್ರತೆ. ಅವ ಬರ್ಪೆಯ. ಅಗ್ಗೆರೆ ಹೋಗ್ತಾರೆ. ಅಯ್ಯ, ಇವತ್ತು ಸಕ್ತಿ ಬಂದು ಪರಪಾಡು ತುಲ್ಲ ತಾನೆ. ಆಂಟವೆ ಕೊರು ನೀವು. ದು ಬ್ರಾಂಡಮಾನಿಗೆ ಪೇರು ಕೊರ್ಪೆ ಅಂದಾರ ಪರಕೆ ಬಂತೀರಿಯಾ? ಅಂದ. ಆ ಹರಿತೆ ಬಂದಿನ ನಂದು. ಏಯ್, ಅಪುರ ಕಾಂಡೆ ಪುರ ಆಪಿನ. ಅರೆ ಎಂಡ ಬಂದು. ನಿನ್ನದಾನೆ ಪರಡು ಬಂದುಂಡ ಐಗೋಸ್ಕರವಾದ ಓ ಶಿವಾ. ಕೊಂಡಾಟು ಪುರಬಾಳೆ ಜಲಯನ್ನ ಕುರಗೆ. ಓ ಸುಬ್ಬಾ. ಕೊಂಡಾಟು ಪುರವೇ. ಗುಂಡು ಮಾನದ ಅಂಚಾನಗ ನಿನ್ನ ಕೈಟ್ ಪೇರುಂಡು. ಈಗೇನಾ? ಆ ಹೊರಟಿದ ಪೇರು. ಈ ಪೇರು ನೀ ಪರಡು, ನನ್ನ ಉಂಡೆ ಬೋಡು, ಚಕ್ಕುಲಿ ಬೋಡು ಕೇಂದ್ರ ಬಲ್ಲಿ. ಈ ಕೊಂಡಾಟದನ್ನ ಬಾಲಚ ಅಕ್ಕ. ತಾನೆ. ಏರಾಂಡಲ ತಾನ ಕೊರ್ನ ಯಾನ್ ಗೆತೊಂಜಿ ಪತ್ತನ ಇಜ್ಜಿ. ಅಂಡ ಈ ಅನ್ನ ಮೋಕದ ಅಕ್ಕ. ಅತ್ತ. ಈ ಕೊರ್ನಲ ದೆತೊನ್ವೆ. ತಿನ್ಪ. ಮಲ್ಲಯ ಬರುಡು ಈ ಹಗ್ಗ ಬುಕ್ಕಯ್ಯನ ಬರುವೆ ಟಕ್ಕ ನಿಕ್ಕು ದಯ ನಿಕ್ಕು ಬರುಡು ಬಾಲೆ ಕೇನಿಗನ್ನ ಪ್ರಾಣ ಜಾತಿದ ಬಾ.